ಎಲ್ಲರೂ BALLAL'S Caboose ನಿಗಲಿಗೆ ಮಾತಾ ವೆಲ್ಕಮ್ ಯಾನ ನಿಗಲ್ ನಮ್ಮ ಮುಖ್ಯದ ಅಶ್ವಿನಿ ಆರ್ ಶೆಟ್ಟಿ ಫ್ರೆಂಡ್ಸ್ ಇನಿ ನಮ್ಮ ವೆಜ್ ದಮ್ ಬಿರಿಯಾನಿ ಮಲ್ಪಗ ಅಂದು ಎಂಕಲ್ ನಾರ್ಮಲಿ ಚಿಕನ್ ಬಿರಿಯಾನಿನ ದಮ್ ಕೊರ್ದು ಮಲ್ಪ ಅಂಚನೆ ವೆಜ್ ಬಿರಿಯಾನಿನ ಇನಿ ದಮ್ ಕೊರ್ದು ನಮ್ಮ ಮಲ್ಪಗ ಇಂಚ ಆಪುಂಡು ತೂಲೆ ನಿಗಲ್ ಟ್ರೈ ಮಲ್ತಿ ಬೊಕ್ಕ ಕಮೆಂಟ್ ಮಲ್ಪರೆ ಮದ ಪೊಡ್ಚಿ BALLAL'S Caboose ಫಸ್ಟ್ ಟೈಮ್ ತೂಪಿನಗಲಿಂದಾಂಡ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಜರಡ ಸಬ್ಸ್ಕ್ರೈಬ್ ಮಲ್ತಿದು ಸೈಡ್ ಇತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲಿ ವೆಜ್ ದಮ್ ಬಿರಿಯಾನಿ ಮಲ್ಪರೆಗೆ ಫ್ರೆಂಡ್ಸ್ ಅರ್ಧ ಕೆ ಜಿ ದಾತ್ ಬಾಸ್ಮತಿ ರೈಸನ್ನು ಬಿರಿಯಾನಿ ಲೀಫ್ ಚಕ್ಕೆ ಲವಂಗ ಪಾಡ್ದು ಬೇಯ್ಪದೀತೆ 75% ಕುಕ್ ಮಲ್ದೆ ಫ್ರೆಂಡ್ಸ್ ಅವೇನು ಫುಲ್ ಕುಕ್ ಮಲ್ ಪೊಡ್ಚಿ ಬೊಕ್ಕ ದಮ್ ಕೊರ್ನಾಗ ಬೇಯ್ಪುಂಡು ಒಂಜಿ ಬೌಲ್ ಆನಿಯನ್ ಒಂಜಿ ಬೌಲ್ ಪನೀರ್ ಕ್ಯೂಬ್ಸ್ ಕರ್ಡ್ ಒಂಜಿ ಬೌಲ್ ತುಪ್ಪ 5 ಟೇಬಲ್ ಸ್ಪೂನ್ ಕರಿ ಲೀವ್ಸ್ ಹ್ಯಾಂಡ್ಫುಲ್ ಆಫ್ ಕರಿ ಲೀವ್ಸ್ 1 ಟೇಬಲ್ ಸ್ಪೂನ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ 1 ಟೇಬಲ್ ಸ್ಪೂನ್ ಚಿಲ್ಲಿ ಪೌಡರ್ ಟರ್ಮರಿಕ್ ಪೌಡರ್ ಹಾಫ್ ಟೇಬಲ್ ಸ್ಪೂನ್ ಬಿರಿಯಾನಿ ಮಸಾಲ ಪೌಡರ್ 1 ಟೇಬಲ್ ಸ್ಪೂನ್ ಒಂದು ಟೈಗರ್ ಬಿರಿಯಾನಿ ಫ್ಲೇವರ್ಡ್ ಲಿಕ್ವಿಡ್ ಸೂಪರ್ ಮಾರ್ಕೆಟ್ಸ್ ಅವೈಲೇಬಲ್ ಆಪ್ಷನಲ್ ಫ್ರೆಂಡ್ಸ್ ಅವು ಒಂದು ಕೇಸರಿ ಕಲರ್ದ ಮಿಲ್ಕ್ ರುಚಿಕ ಬೋಡಾಯಿನಾತು ಉಪ್ಪು ಒಂದು ಕ್ಯಾಶ್ಯೂ ಲಾಸ್ಟ್ಗೂ ರೋಸ್ಟ್ ಮಲ್ತದು ಪಾಡ್ರೆಗು ಫ್ರೆಂಡ್ಸ್ ಇಡೀ ಕ್ಯಾಶ್ಯೂಲದೆ ತೊನ್ನೊಲಿ ಹಾಫ್ ಕ್ಯಾಶ್ಯೂಲದೆ ತೊನ್ನೊಲಿ ನೆತ್ತ ಬದಲಿಗೂ ಕ್ರಿಸ್ಪಿ ಆಯಿನ ಆನಿಯನ್ಸ್ ಎಲ್ಲ ಮಿತ್ತು ಪಾಡೋಲಿ ಒಂದು ಹೋಲ್ ಸ್ಪೈಸಸ್ ಲವಂಗ ಏಲಕ್ಕಿ ಜಾವಿತ್ರಿ ಚಕ್ಕೆ ದೀತೆ ಫ್ರೆಂಡ್ಸ್ ಚಾಪ್ ಮಲ್ದಿನ ಕೊರಿಯಾಂಡರ್ ಲೀವ್ಸ್ ಒಂದು ಕಟ್ ಮಲ್ದೀತಿನ ಬಟಾಟೆ ಗೋಬಿ ಬಟಾಣಿ ಕ್ಯಾರೆಟ್ ಬೀನ್ಸ್ ಒಂಜೊಂಜಿ ಪುಂಡಿದ ತುಂಡು ಆತೆ ಇತ್ತೆ ಪ್ರೊಸೆಸನ್ನು ಸ್ಟಾರ್ಟ್ ಮಲ್ಪುಗ ಬೆಚ್ಚಾತಿನ ಪ್ಯಾನಗೆ ತುಪ್ಪನ ಪಾಡಿಯೇ ತುಪ್ಪ ಬುಡ್ಚಿ ಪನ್ಪಿನಗಲು ವೆಜಿಟೇಬಲ್ ಆಯಿಲನ್ನೆಲ್ಲ ಯೂಸ್ ಮಲ್ಪೊಲಿ ಸನ್ಫ್ಲವರ್ ಆಯಿಲ್ ಪಾಡೋಲಿ ಇತ್ತೆ ಹೋಲ್ ಸ್ಪೈಸಸ್ಸನ್ನು 1 by 1 ಆ್ಯಡ್ ಮಲ್ತೊಂದುಲ್ಲೆ ತುಲೆ ಫ್ರೆಂಡ್ಸ್ ಬಿರಿಯಾನಿ ಲೀಫ್ ನೆಕ್ ಪಾಡ್ಗು ಆ ಪನ್ಪಿನಗಲ್ಲ ಪಾಡೋನ್ನೊಲಿ ಕರಿ ಲೀವ್ಸನ್ನು ಟ್ರಾನ್ಸ್ಫರ್ ಮಲ್ತೆ ಆನಿಯನ್ ಒಂಜಿ ಬೌಲ್ದಾತು ಪಂಡ ರೆಡ್ ನೀರುಳ್ಳಿನ ಕಟ್ ಮಲ್ತದೀತೆ ಒಂದು ಕರೆಕ್ಟಾದ ಗೋಲ್ಡನ್ ಬ್ರೌನ್ ಆದ ಒಂತೆ ಕ್ರಿಸ್ಪಿ ಆನ ಮುಟ್ಟ ಒಂದೇನು ಕಾಯಾಗ ಆಂಡ್ ಇತ್ತ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಟರ್ಮರಿಕ್ ಪೌಡರ್ ಚಿಲ್ಲಿ ಪೌಡರ್ ಫ್ರೆಂಡ್ಸ್ 4 ಜನಕ್ಕೆ ಬೋಡಿತ್ತಿನ ಇಂಗ್ರೀಡಿಯೆಂಟ್ಸ್ ನೆಟ್ ಪನೊಂದುಲ್ಲೆ ಬಿರಿಯಾನಿ ಮಸಾಲ ಪೌಡರ್ ಸಪೋಸ್ ನಿಗಲ್ ಜನ ಕಡಿಮೆ ಉಳ್ಳರಿಂದಾಂಡ ಕ್ವಾಂಟಿಟಿನ ಕಡಿಮೆ ಮಲ್ತೊನ್ಲೆ ವೆಜಿಟೇಬಲ್ಸ್ನು ರಿನ್ಸ್ ಮಲ್ತದ್ದು ಕಟ್ ಮಲ್ತದ್ದು ಇದಿತ್ತೆ ಅವೇನೈತೆ ಟ್ರಾನ್ಸ್ಫರ್ ಮಲ್ತೊಂದುಲ್ಲೆ ಫ್ರೆಂಡ್ಸ್ ಒಂಜಿ ಎಲ್ಲಿಯ ಮಿಕ್ಸ್ ಪುಲಾವ್ನು ಇಂಚ ಎಂಕಲು ಮಲ್ತು ಕೊರುಂಡ ಮಾತಾಗಲ ಇಷ್ಟ ಮಲ್ತ ತಿನ್ಪೇರು ಕರ್ಡ್ ಪಾಡಿಯ ಫ್ರೆಂಡ್ಸ್ ಒಂಜಿ ಬೌಲ್ ದಾತು ಹಂಗೆ ಕರ್ಡ್ ಇತ್ತಂಡಲ ಪಾಡೋಲಿ ಸೊ ಎಂಕಲ್ ಪುಲಿಕ್ ಕರ್ಡನ್ ಮಾತ್ರ ಪಾಡೊಂದುಲ್ಲ ರುಚಿಕ ಬೋಡಾಯಿನಾತು ಉಪ್ಪು ಟೊಮೆಟೊ ಈ ರೆಸಿಪಿಡಿ ನಾನು ಯೂಸ್ ಮಲ್ತೊಂದಿಜ್ಜಿ ಪನೀರೆಲ್ಲ ಟ್ರಾನ್ಸ್ಫರ್ ಮಲ್ತೆ ಫ್ರೆಂಡ್ಸ್ ಎಲ್ಲಿಯ ಮಿಕ್ಸ್ ಸೋ ಕಲರ್ಫುಲ್ ಆ್ಯಂಡ್ ಅರೋಮಾ ಸಖತ್ತಾದ ಬರೋಂದುಂಡು ಎಂಕ್ ಟೇಸ್ಟಲ್ಲಿ ಅಂಚನೆ ಉಪ್ಪುಂಡು ಫ್ರೆಂಡ್ಸ್ ನಿಗಲ್ ಟ್ರೈ ಮಲ್ತದು ಇಂಚ ಆಂಡ ಪಂಡದ ಎಂಕ್ ತೆರಿಪಾಲೆ ಈ ರೆಸಿಪಿ ಮಲ್ತಂಡ ಐಕ್ ಸೈಡ್ ದಾಲ ಡಿಶ್ ಬೋರ್ಡ್ ಅಂದು ಉಪ್ಪುಜಿ ಸ್ಯಾಲಡ್ ಆಪ್ಷನಲ್
ಬೇಯರೆಗೆ ಒಂಜಿ ಬೌಲ್ದಾತ ನೀರನ್ನು ಪಾಡಿ ಮುಚ್ಚಳ ಮುಚ್ಚದು 10 minutes ಉಂದೇನೆ ಎಂಕಲ್ ಮೀಡಿಯಂ ಫ್ಲೇಮ್ಡ್ ಬೇಯ್ಪಾಗ ವೆಜಿಟೇಬಲ್ ಬೇಯ್ಪುಂಡು ಮಿತ್ತಡೊಂತೆ ಕೊತ್ತಂಬರಿ ಸೊಪ್ಪು ಪಾಡುಂಡಾಂಡ್ ಮಿಂಟ್ ಲೀವ್ಸ್ಲ ಪಾಡೋಲಿ ಒಂದು ಅಂಚನೆ ದೀತೆ ಲಾಸ್ಟ್ಗೆ ದಮ್ ಕೊರ್ನಾಗ ಕೊತ್ತಂಬರಿ ಸೊಪ್ಪು ಪಾಡ್ರೆಗ್ ಎಸ್ ತುಲೆ ಪರ್ಫೆಕ್ಟ್ ಆದ ವೆಜಿಟೇಬಲ್ ಕುಕ್ ಆತನು ಈ ಟೈಮಡ್ ಸಾಲ್ಟ್ ಬೊಕ್ಕ ಸ್ಪೈಸಿನೆಸ್ ಅಂತ ಚೆಕ್ ಮಲ್ತೊನ್ಲೆ ಫ್ರೆಂಡ್ಸ್ ಕಡಿಮೆ ತೋಜುಂಡು ಅಂದಾಂಡ ಉಪ್ಪು ಬೊಕ್ಕ ಚಿಲ್ಲಿ ಪೌಡರ್ನು ಅಂತ ಆ್ಯಡ್ ಮಲ್ತೊನ್ಲೆ ಇತ್ತೆ ಒಂದೇನು ದಮ್ ಎಂಚ ಕೊರ್ಪಿನಿಂದ ತೋಜಾವೆ ದಮ್ ಕೊರ್ಪಿನ ಬಾಜನಗ ತಿರ್ತಗೆ 1 ಸ್ಪೂನ್ ತುಪ್ಪ ಪಾಡಿ ರೆಡಿ ಮಲ್ತದೀತಿನ ತರಕಾರಿದ ಗ್ರೇವಿನ ಪಾಡೊಂದುಲ್ಲೆ ನುಪ್ಪು ಒಂಜಿ ಲೇಯರ್ ಐತ ಮಿತ್ತ ಕೊಂತೆ ಕೊತ್ತಂಬರಿ ಸೊಪ್ಪು ಕೂಡ ವೆಜಿಟೇಬಲ್ದ ರೆಡಿ ಮಲ್ತದೀತಿನ ಗ್ರೇವಿ ಒಂದೊಂದು ತಿಂದು ನನಗಲ್ಲಿ ಚಿಕನ್ ಬಿರಿಯಾನಿನ ಮದಪ್ಪುವರು ಆತ ಶೋಕ್ ಹಾಪುಣೊಂದು ನುಪ್ಪುದ ಲೇಯರ್ ಎಸ್ ಮಿತ್ತಡು ಒಂತೆ ಕೊತ್ತಂಬರಿ ಸೊಪ್ಪು ಫ್ರೈ ಮಲ್ದಿನ ಕ್ಯಾಶ್ಯೂ ಅತ್ತಂದೆ ನೆತ್ತ ಮಿತ್ತಗು ಕ್ರಿಸ್ಪಿ ಮಲ್ದಿನ ಆನಿಯನ್ನ ಎಂಕಲ್ ಪಾಡೋಲಿ ಫ್ರೆಂಡ್ಸ್ ಲಾಸ್ಟ್ ಲೇಯರ್ದ ಮಿತ್ತಗು ಇತ್ತೆ ಕಲರ್ ಮಿಲ್ಕ್ ದೀದಿತ್ತೆ ಆರೆಂಜ್ ಕಲರ್ ಮಿಲ್ಕ್ ಐಕ ಒಂಜಿ ಡ್ರಾಪ್ ಆ ಎಸೆನ್ಸ್ ಪಾಡಿ ಯಾನು ಬಿರಿಯಾನಿ ಎಸೆನ್ಸ್ನ ಅವು ಆಪ್ಷನಲ್ ಫ್ರೆಂಡ್ಸ್ ಎಸೆನ್ಸ್ ಬೊಕ್ಕ ಕಲರ್ ಬೊಚ್ಚಿ ಪನ್ಪಿನಾಗಲು ಸ್ಕಿಪ್ ಮಲ್ಪೋಲಿ ಕೇಸರಿ ಮಿಲ್ಕ್ ಪಾಡೋಲಿ ಸ್ಯಾಫ್ರಾನ್ ಮಿಲ್ಕನ ಎತ್ತ ಫ್ಲೇವರ್ ಬಿರಿಯಾನಿಗೂ ಮಸ್ತ್ ಎಡ್ಡೆ ಸೂಟ್ ಹಾಪುಂಡು ಫ್ರೈ ಮಲ್ದಿನ ಕ್ಯಾಶ್ಯೂ ಕೊತ್ತಂಬರಿ ಸೊಪ್ಪು ಮಿತ್ತಡು ಪಾಡಂಡ ದಮ್ ಕೊರ್ರೆ ರೆಡಿ ಆತನ ಬಿರಿಯಾನಿ ಒಂಜಿ ಟೈಟ್ ಮುಚ್ಚಳನು ಮುಚ್ಚಲೆ ಎಡ್ಜಸ್ ಮಾತ ಕರೆಕ್ಟಾದ ಕುಲ್ಲೋಡು ಇತ್ತೆ ಕ್ಲೀನ್ ಟಾವೆಲನ್ನು ಅತ್ತಂದ ಎಂಕಲ್ಲ ಶಾಲ್ ಹಾಪುಂಡು ಓಲ ಇತ್ತಂಡ ಕಾಟನ್ ಕರೆಕ್ಟಾದ ಕಟ್ಟಗ ಸಪೋಸ್ ನಿಗಲಡ ಮುಚ್ಚಳ ಇತ್ತಿನೇ ಒಂಜಿ ಬಾಜನ ಉಂಡು ಪಂಡದಾಂಡ ಐಕ್ ನಮ ಕಟ್ಟೋಲಿ ಅವೆ ಐಟೆ ನಮ ದಮ್ ಕೊರೋಲಿ ಸೈಡ್ ಹಿಟ್ಟು ಪಾಡ್ದು ಎಡ್ಜಸ್ಸನ್ನು ಸೀಲ್ ಮಲ್ತಂಡಾಂಡು ಒಂದು ಈಸಿ ಆಪುಂಡು ಫ್ರೆಂಡ್ಸ್ ಒಂಜಿ ಕಿಂಜ ಬಡಾಲೆಗ ನೀರು ಪಾಡ್ದು ಅವೇನು ಗ್ಯಾಸ್ ದ ಮಿತ್ ದೀತೆ ಆನ್ ಮಲ್ದೆ ಗ್ಯಾಸನ್ನು ಐತ ಮಿತ್ತಗ ನಮ್ಮ ಬಿರಿಯಾನಿದ ಬಾಜನ ದೀವೋಡು 15 minutesಗೆ ದಮ್ ಕೊರೋಡು ಎಂಕಲು ಆ ನೀರು ಬೆಚ್ಚಾನಾಗ ಬಿರಿಯಾನಿ ದಮ್ಗೆ ತೊಗೊಂಡು ಆಫ್ಟರ್ 15 minutes ಎಂಕಲ್ನ ಬೆಚ್ಚ ವೆಜ್ ದಮ್ ಬಿರಿಯಾನಿ ವಿತ್ ಟೊಮ್ಯಾಟೊ ಆನಿಯನ್ raita or only onion raita is ready to serve friends. Thanks for watching.